ಕೊಡ್ತಾಯಿ. ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತಾರ್ಲ ಸೌಖ್ಯ ಅಂದೆನ್ನುವೆ. ಇತ್ತೆ ತುಲೆ ಬರ್ಸ ಕೋಡೆ ಬರ್ಸ ಮುರಣಿ ಬರ್ಸ ಇನಿ ಬರ್ಸ ಮಸ್ತ್ ಬರ್ಸ ಬತ್ತುಂಡು. ಪೂರ ಚಂಡಿ ಚಂಡಿ ಉಂಡು. ಇತ್ತೆ ಬತ್ತಿನಾತ್ರೆ ಯಾನು ಇತ್ತೆ ಚಾ ಪರೋಡಾತೆ ನನ್ನ ಈ ಬರ್ಸಗೊಂಜಿ ಸ್ಪೆಷಲ್ ಮನ್ಪುಗಂದು. ಸ್ಪೆಷಲ್ ದಾಲೆಜ್ಜಿ ಈಸಿ ಉಂಡು, ಸುಲಭದ. ಯಾನು ತಿರ್ತೂಪು ನಾಯಿ ಟಾಮಿ ಅಂಚಿಂಚಿ ಬಲ್ತುಂದುಂಡೆ ಆಯ್ನು ಅಂಚ ಸ್ಪೆಷಲ್ ದಾದ ಪಂಡ ಉಂತುಲೆ ಏನಕೈಟ್ ದಾದ ಉಂಡು ಜೋಳ ಉಂಡು. ನೆನ್ನ ಸೂಟುಲ ಕೈಪೊಲಿ ಬೊಕ್ಕ ಬೇಯ್ಪದ್ಲ ತಿನ್ನೋಲಿ ಎಂಕಿ ಎಂಜಾ ಮಂತಂಡಲ ಎಂಕಿ ಇಷ್ಟ ಎನ್ನ ಫೇವ್ರೇಟ್ ಜೋಳ. ಸೊ ಯಾನು ಬೇಯ್ಪದ ತಿನ್ನೊಂದುಲ್ಲೆ ಅಂಚ ಈ ವೆದರ್ಗ್ ಬೆಚ್ಚ ಬೆಚ್ಚ ಜೋಳ ಮಸ್ತ್ ಶೋಕ ಪುಂಡತೆ. ಅಂಚ ಇತ್ತೆ ನನ್ನ ಬೇಯರ್ ದಿಯೋಡು ಬೇಯರ್ ಅಂತ ಟೈಮ್ ತಾಗುಣ ಅಂದ್ ಆ್ಯಕ್ಚುಲಿ ಇಂಚ ಖಾಲಿ ಒಂಜಿ ಜೋಳ ಬೇಯ್ಪದು ಅಕ್ಕಲೆ ಕೊರ್ಪೆರತೆ ಐಕೇತು 30 ರೂಪಾಯಿದ ನಿಪ್ಪುಂಡು. ಒಂದು ಕೋಡೆ ಅಣ್ಣೆ ಕಂತೀನಿ ಒಂದೆರ್ದು ಸಂತೆರ್ದು ಮೂಜಿ ಜೋಳಗ್ 50 ರೂಪಾಯಿಗೆ ಆವಲಿಯತೆ ಎಡ್ಡುಂಡು. ಇಂಚ ಒಂಜಿ ಜೋಳಗ್ ನಮ್ಮ 30 ರೂಪಾಯಿ ಕೊರೋಡಾಂಡ ಮೂಜಿ ಪಜ್ಜಿ ಜೋಳ ಕಂತಂಡ ಬೆಸ್ಟ್ 50 ರೂಪಾಯಿಗೆ. ಅಂಚ ಇತ್ತೆ ಬೇಯರ್ ದೀಪ ಬತ್ತಿನ ಆದ್ರದ ಆಲ ಬೇಯಲ್ಲ ಹತ್ತಿಚ್ಚಿ ನಾ ಹಿಂಗೆ ಟಾಮಿನ ಒಂಜಿ ಬುಡಿಯೆ ಟಾಮಿನ ಬುಡ್ದು ಇತ್ತೆ ವೀಡಿಯೋ ಮನ್ಪರೆ ಬತ್ತಿಯೆ. ಬತ್ತಿಯೆ ಕೊಂಚೂರು ಉಪ್ಪು ಪಡ್ಕ ಬೇನಾಗ ಅಪ್ಪ ಬಡಪ್ಪ ಬೇಗ ಬೇಲ ಬಾಯ್ದಕ್ಕ ಪ್ರಪ್ಪ ಬೇಯು ಇಲ್ಲಿ ಬೇಯ್ತಂಡು ತುಲೆ ಬೇಯ್ನಾಗ ಐತ ಕಲ್ಲರ್ ಅಂತ ಚೇಂಜ್ ಆಪು ಇತ್ತೆ ಒಂದು ಬೇಯ್ನಾಗ ಏನು ಅರ್ಧ ಬೇಲೆ ಅಂಡು ನಾನು ಮೀದು ಬತ್ತದು ಬೊಕ್ಕನೆ ತಿನ್ಪೊನು. ತುಲೆ ದಾದೊಂಡು ಬಂಗುಡೆ ಮೀನುಂಡು ಅನಿತ್ತೆ ಫ್ರೈ ಮನ್ಪೊಡು. ಆಲ್ರೆಡಿ ಕಚ್ಪುಂಡು ಅಂಚ 4-5 ಮಿನಿಟ್ ಫ್ರೈ ಮನ್ಪೊನು. ಇತ್ತೆ ಫ್ರಿಡ್ಜ್ ಇಡಿತ್ತಂತುಲೆ ಐಸ್ ಕಟ್ಟೆ ಪೋತು ಅವು ಬುಡಾಡ ಐಸ್ ಆತ್ನೆಟ್ಟ ಕುಡೊಂಜಿ ಬೇಲೆ ಉಂಡು. ಕುಡೊಂಜಿ ಬೇಲೆ ಅಡ್ಡೆಗೆ ಅರಿಪಾಡ್ದಿತ್ತೆ ನಲ್ಲ ಲೊಂಬುದುಜಿ ಲುಂಬಡಾತೆ ಅರ್ಕಂಚಿ ದೆಪ್ಪೊಡ್ನೆತ್ತ ಅಡ್ಡೆ ದಾದ ಪಂಡ ರೊಟ್ಟಿ ಮನ್ಪುನು. ಮುರಣಿಯರ ಕೇಂದಿತ್ತೇರು ರೊಟ್ಟಿಗೆ ದಾದ ಪುರ ಪಾಡ್ಯಾರಂದು ರೊಟ್ಟಿಗೆ ದಾಲೆಜ್ಜಿ ಒಂದು ಬೊಲಂತರಿ ಕಡೆನಾಗ ರಡ್ಡ್ ಕೈಲು ದಾತು ನಮ್ಮ ಉನ್ಪಾತೆ ನುಪ್ಪುನು ಪಾಡ್ನು ರಡ್ಡ್ ಕೈಲು ನುಪ್ಪು ಪಾಡ್ದು ಐನು ಕಡೆಪ್ಪುನು ಬೊಕ್ಕ ರೊಟ್ಟಿ ಮೈಪುನು. ಅವು ಶೋಕು ಬರ್ಪುನು ರೊಟ್ಟಿ ಮೆತ್ತನೆ ಅದು ಬೊಕ್ಕ ಲಕ್ಕರ್ಲ ಲಕ್ಕುಂಡು ಶೋಕುಡೆ ಅಂಚ ಮನ್ಪುಗ ನನ್ನ ಬೇಲೆ. ಎನ್ನ ಜೋಳ ರೆಡಿ ಆಂಡು ತುಲೆ ಏತು ಮಲ್ಲ ಉಂಡು ಮಸ್ತ್ ಶೋಕುಂಡು ಅಂಗಡ್ಡು ತಿಕ್ಕುಲೆಕನೆ. ನೆಕ್ ಮುಂಚಿದ ಪೊಡಿ ಖಾರ ಪೂರ ಪಾಡ್ದು ಲಿಂಬೆದ ಪುಳಿ ಪೂರ ಪಾಡ್ದು ತಿನ್ಪೇರು. ಎಂಕ್ ಅವು ಪೂರ ಅದು ಇಷ್ಟ ಅಜ್ಜಿ ಎಂಕ್ ಪ್ಲೇನೇ ಇಷ್ಟ ಜೋಳ. ಸ್ವೀಟ್ ಜೋಳ ಅಂತಿಕ್ಕೊಂದುಲೆ ಅವಳು ಇಷ್ಟ. ಮುರಾಣಿ ಗಣಪತಿ ದಾನಿ ಯಾನು ಸ್ವೀಟ್ ಜೋಳ ತಿತ್ತೊಂದಿನಿ ರೇಟ್ಗೆ ಎಂದಿಜಿ ಏತಂದು ಸುರುಕು ಒಂಜಿ ಕೊರ್ಲೆ ಪಂಡೆ ಕೊರ್ನ 30 ರೂಪಾಯಿ ಪಂಡೇರ. ಅವು ಏತ್ ಎಲ್ಲೇ ಗೊತ್ತುಂಡೆ ನಮ್ಮ ಚಾಪರ್ಪುನ ಲೋಟೆ ದಾತ್ಲ ಮಲ್ಲ ಇಜ್ಜಿ ಈತ ಎಲ್ಲೆ ಲೋಟೆ ಐಕ್ ಪಾಡ್ದು ಕುರಿಯರ್ ಐಟ್ ಈತುಂತೆ ತಿಕ್ಕುಂಡು ಬೊಕ ದಾದ ತಿಂದೆ 30 ರೂಪಾಯಿಗೆ ಈತಂತೆ ತಿಕ್ಕುತ್ತುಂಡು ಅಂಚ. ತಿಂಪುನ ವೀಡಿಯೋ ಮನ್ಪುಜಿ ಯಾನು ಫುಲ್ಲು ಮೊಂಡೆಡು ಪೂರ ಹಾಪುಂಡು ಬೊಕ ಯಾರಿಗೆ ಪೂರ ಜೋಳ ಪಂಡ ಇಷ್ಟ ಕಮೆಂಟ್ ಪಾಡ್ಲೆ. ಎನ್ನ ಸೂಡಿ ಸೋಕುಂಡೆ ಸೂಡಿ ಮಾತ್ರ ಆತು ಮಲ್ಲ ಕೂಜಲ್ ಎನ್ನ ದಾಲೆಜ್ಜಿ ಪೂರ ಪಂಡ ಪೂರ ಪೂತುಂಡು. ಇಂಕೈನು ಏರೆಗ್ಲ ತೋಜಾರ್ಲ ಇಷ್ಟ ಇಜ್ಜಿ ಇಂಕೊರವರ ವೀಡಿಯೋ ಮನ್ಪುನಾಗನೇ ಒಂಥರ ಆಪುಂಡು ನರ್ವಸ್ ಆಪುಂಡು ದಾದ ಅನ್ಪುನು ಅಲ್ಲೇ ಪೋಯಿನ ಕೂಜಲ್ ಬತ್ತಂಡ ಒಂದು ಅಂಚ ಅವೈತೆ ಅರಿ ಕಡೆ ಎರಡು ಪಂಡತೆ ಅರಿ ಕಡೆಯೋಡು ಆಯ್ತಾ ಇಡೇಟ್ ಜೋಳ ತಿನ್ನೊಂದು ಅರಿ ಕಡೆಯೊಂದು ಮೀನು ಕೈತೊಂದು ಪೂರ ಎನ್ನ ಬೇಲೆ ಎನ್ನ ದಿನೋಲ ಇಂಚೆನೆ ಪಂಡ ತಿನ್ನೊಂದು ಮನ್ಪುಜಿ ಬೇಲೆ ಇನಿ ಮಾತ್ರ ಇನಿ ಜೋಳ ಉಂಡತ್ತೆ ಎಂದು ತಿನ್ನೊಂದು ಬೇಲೆ ಅನ್ನ ಅಕ್ಕ ಇಂಚ ಕೆಲವು ತಿಂಡಿ ತಿನ್ನೊಂದು
ಮನ್ಪುರ ಕಾಯ್ಸ್ ಬಂದ ಕಡೆ ದಾಂಡು ನೆಕ್ ಯಾನ್ ಪಲ್ಲೆ ಕಾನೆ ನುಪ್ಪು ಪಾಡ್ದು ಕಡೆಯಿನಿ ನಮ್ಮ ಉನ್ಪಿನ ನುಪ್ಪುಂಡತೆ ಐನು ಅಂಚ ಕಾವಲಿಲ್ಲ ಬೆಚ್ಚಾಂಡು ದಾತ ವೀಡಿಯೋ ಮತ್ತೊಂದುಲ್ಲೆಂದೆ ಮಂಡೆ ವೀಡಿಯೋ ಪ್ಲೇ ಕೊಡ್ತು ಮೋಸ ರೊಟ್ಟಿ ಸುಲಭ ಎಂಕ್ ರಪ್ಪ ರಪ್ಪ ಹಾಕೊಂಡು ನೀರು ದೋಸೆ ಮೈತ್ನೊಂಡತೆ ಮಸ್ತ್ ಟೈಮ್ ತಗೋ ಅಂಚೆಯನ್ನು ರೊಟ್ಟಿನೇ ಜಾಸ್ತಿ ಮನ್ಪುಂಡು ರಪ್ಪ ಹಾಕೊಂಡತೆ ಅಡಿಗೆ ಮನ್ಪನಾಗ್ಲೇ ಗೊತ್ತಿಪ್ಪು ರೊಟ್ಟಿ ಮನ್ಪರೆ ಎತ್ತು ಪೊರ್ತು ನೀರು ದೋಸೆ ಮನ್ಪರೆ ಎತ್ತು ಪೊರ್ತು ಬೋಡು ಒಂದು ಪುರ ಗೈಸ್ ರೊಟ್ಟಿ ರೆಡಿ ಆಂಡ್ ನನ್ನ ಮೀನು ಫ್ರೈ ಆರಂಡು ಮೀನು ಕಟ್ಟಪಾಡ್ದಿಯೇ ಒಂದು ಮಸಾಲ ಈ ಸರಿ ಒಂತೆ ಬೇತೆ ರೀತಿಡ್ ಟೈಪ್ ಬೇತೆ ರೀತಿಡ್ ಟ್ರೈ ಮನ್ಪೊಡೊಂದುಲ್ಲೆ ಮೀನು ಫ್ರೈ ಎಲ್ಲ ಯೂಟ್ಯೂಬ್ ತುದಿತ್ತೆ ಅಂಚ ಮಂತಂಡ ಮಸಾಲ ಬುಡ್ಪುಜಿಗೆ ಸೊ ಎಂಚ ಆಪುಂಡು ಒಂದು ತುಕ ಟ್ರೈ ಮನ್ಪುಗ ಪನ್ಪೆನ್ನಿಗ್ಲಿ ಎಂಚ ಅಂತ ಫಿಶ್ ಫ್ರೈ ಮಸಾಲ ಇದು ಬೋಡವ ಮೀನು ಯಾವ ನೆಕ್ಕ ಇತ್ತ ನಮ್ಮ ನೀರು ಪಾಡ್ನ ಬದಲು ಎಗ್ ಪಾಂಡ ಎಡ್ಡೆ ಹಾಪನಿಗೆ ಯಾನ್ಲ ಯೂಟ್ಯೂಬ್ ತೂತೀನಿ ತೂಕ ಅವರ ಟ್ರೈ ಮನ್ಪುಗ ನೆಕ್ಕೆ ಎಗ್ ಪಾಡ್ಗ ಪೂರ ಎಗ್ ಪಾಂಡ ಇಂಕದ ಅದನ್ನು ಜಾಸ್ತಿ ಹಾಪುಂಡು ಆಯ್ಕೆ ನಾನು ಒಂತೆ ಆಯ್ತಾ ವೈಟ್ದ ಮಾತ್ರ ಪಾಡ್ರೆ ಹಾಪುಂಡ ಅಂತುಪ್ಪೆ ನಾನು ಹೊಟ್ಟೆ ಮಂತಿನ ಅಲ್ಪನೆ ಎಲ್ಲ ಉಂಡು ವೈಟ್ ಇತ್ತಂಡ ವೈಟೇ ಬೂರ್ಂಡು ಅಪ್ಪಗಾನೆ ತುಕ ಟ್ರೈ ಮನ್ಪೆ ತುಲೆ ಖಾಲಿ ವೈಟ್ದ ಪಾಡ್ನಿ ಎಗ್ಗಡ್ ಯೆಲ್ಲೋ ಕಲರ್ದ ಪಾಡ್ಚಿ ಜಾಸ್ತಿ ಹಾಪುಂಡು ಮಸ್ತ್ ನೀರಂಡ ಡಬ್ಜಾತ್ ನೀರು ಆಂಡಲ ಆಯ್ತು ಎಲ್ಲ ಬುಡ್ಪುಜಿಗೆ ಎಣ್ಣೆಗೆ ಮಸಾಲ ಮತ್ತೆ ಮೀನು ಪಾಡ್ಗ ಸರಿ ಪೂರ ಇಟ್ಲ ತಾಗದಿಯೇ ಒಂತೆ ಪೊರ್ತು ದೀಕ ಜಿ 10 ನಿಮಿಷ 15 ನಿಮಿಷ ಉಂಡಲ ಬೊಕ್ಕ ಕೈಪ್ಕ ನೆಟ್ಟು ಉಂಡು ಅಂಚೆನೆ ಮಂಜೊಲ್ದ ಕೈತ ತಿನ್ರ ತಿನ್ಪೆ ಪಂದೆ ತಿಂತಿಜಿ ನಲ್ಲ ಚೊಲೆ ಈತ ತಿಂದಾರ ಕುಡ್ಸತಾಯಿ ಒಟ್ಟಿ ಮಂತದ್ದು ಮೀನು ನರೆಪುಡ ಪಾಡ್ದಿದ್ದ ನನ್ನ ಬೊಕ್ಕ ಕೈಪು ಉನರಾಯನಗ ಬೊಕ್ಕ ಕಚ್ಪು ಬೆಚ್ಚ ಅನ್ಪಾರೆ ಒಂಜಿ ಉಂಡು ಬೊಕ್ಕ ಆಂಡ ಆಲ್ಮೋಸ್ಟ್ ತೀತು ಒಂದುಲ್ಲ ಇತ್ತೆ ಮೀನು ಫ್ರೈ ಮಂತೊಂದುಲ್ಲೆ ತೂಕ ಮಸಾಲೆ ಬುಡ್ಪುಂಡ ಇಚ್ಚ ಅಂದ್
ಒಂಜಿ ಮೈ ಕಾಯಿನಗ ಒಂಜಿ ಮೈಕ್ ಮಗತ್ ಪಾಡ್ಯ ತೂಲೆ ಮಸಾಲ ಬುಡ್ತುಜಿ ಏತು ಶೋಕು ಐಟೆ ಉಂಡು ಮಸಾಲ ಎನ್ನೆಡು ಬುಡ್ತುಜಿ ಫ್ರೈ ರೆಡಿ ಆಂಡ್ ನನ್ನ ಅವನಸ್ ಮನ್ಪೊನಿ ಗಾಯ್ಸ್ ತುಯ್ಯರತೆ ಮೀನು ಮಸ್ತ್ ಶೋಕ್ ಬೈದುಂಡು ತಾಲ ಮಸಾಲ ಬುಡ್ತುಜಿ ಸೊ ಯಾನಿ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಉಂದೆನು ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂದುಜರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್.